So ವೀಕ್ಷಕರೇ ತುಳುನಾಡದಕ್ಲೆಗೆ ಒಂಜೆ ಟೆನ್ಷನ್ ಉಪ್ಪುಂಡು ಕಲ್ಪುನಂಚಿನ ಜೋಕ್ಲೆಗೆ ಎಕ್ಸಾಮ್ ದ ಟೆನ್ಷನ್ ಎಕ್ಸಾಮ್ ಆಯ್ ಬೊಕ್ಕ ಬೇಲೆದ ಟೆನ್ಷನ್ ಬೇಲೆ ದಿಕ್ಕುಂದಾಂಡ ಸಂಬಳದ ಟೆನ್ಷನ್ ಸಂಬಳದ ಕರೆಕ್ಟ್ ದಿಕ್ಕುಂದಾಂಡ ಒಂಜಿ ಎಡ್ಡ ಬೊಣ್ಣು ಬೋರ್ಡು ಪನ್ಪುನಂಚಿನ ಟೆನ್ಷನ್ ಒಂಜಿ ಎಡ್ಡ ಬೊಣ್ಣು ದಿಕ್ಕಿದ್ ಮದಿ ಮ್ಯಾಂಡ ಬೊಡದಿಯೇ ಟೆನ್ಷನ್ ಆಪೆರು ಬಟ್ ಒಂಜಿ ವೇಳೆ ನಿಕ್ಲೆಗೆ ಒಂಜತ್ತೊಂಜಿ ವಾಲ್ನ ಟೆನ್ಷನ್ ಇತ್ತುಂದಾಂಡ ನಮ್ಮ ಟಿವಿ ತುಳೆ ದಾಗ್ಮಂಡ ಬರೋಂದುಲ್ಲರು ನಿಕ್ಲೆನ್ ತೆಲ್ಪಾರ ಪ್ರಶಂಸಾ ಟೀ ಹಾಯ್ ಯಾನ್ ಸಂದೀಪ್ ಶೆಟ್ಟಿ ಮಾಣಿಬೆಟ್ಟು ಬಂದು ಯಾನ್ MBA ಮಲ್ತದ್ದು ಟಾಟಾ ಸ್ಕೈ ಕಂಪನಿಡೆ ಸೇಲ್ಸ್ ಏರಿಯಾ ಮ್ಯಾನೇಜರ್ ಅದು ಬೇಲೆ ಮಲ್ತಂದಿಲ್ಲ ಪ್ರತಿಯೊರಿಗೆಲ್ಲ ಒಂದೊಂದು ಅಭಿರುಚಿ ಉಪ್ಪುಂಡು ಕೆಲವರಿಗೆ ಪರಂಡ ಖುಷಿ ಆಪುಂಡು ಕೆಲವರಿಗೆ ತಿಂಡ ಖುಷಿ ಆಪುಂಡು ಅಂಡ್ ಎಂಕ್ ಈ ನಾಟಕ ಆಕ್ಟಿಂಗ್ ಮಲ್ಪುಂಡು ಮಸ್ತ್ ಖುಷಿ ಅವೊಂದು ಥರದ ನಶೆ ಅಂಚಾಂಡ ಬೇತೆತ್ತಲೆಕ್ಕ ನೆಟ್ಟು ಮನುಷ್ಯನ ಜೀವಗಳ ಪೆಟ್ಟಿಜ್ಜಿ ಮನುಷ್ಯನ ಕಿಸೆಗ್ಲ ಪೆಟ್ಟಿಜ್ಜಿ ನೆಟ್ಟು ಈ ನಶೆ ಎಂಕ್ ಮಸ್ತ್ ಇಷ್ಟ ಅಂಚಾದ ಯಾನು ನಿನ್ನೆಲ್ಲ ಮಲ್ತೊಂದು ಪೋಂದು ಯಾನು ಪ್ರಸನ್ನ ಶೆಟ್ಟಿ ಬೈಲೂರು ಯಾನು ಚೈತನ್ಯ ಕಲಾ ಆರ್ಟ್ಸ್ ಪನ್ಪುನ ಒಂಜಿ ಸಂಸ್ಥೆನ ನಡಪಡೊಂದಿಲ್ಲ ಅವತ್ತಂದೆ ಕಾಪು ರಂಗತರಂಗ ಕಲಾವಿದೆಯರು ಸಮಾಜ ರತ್ನ ಲೀಲಾಧರ ಶೆಟ್ಟನ ಈ ಒಂಜಿ ತಂಡುಡು ಹಾಸ್ಯ ಕಲಾವಿದೆಯದು ಯಾನು ಪಾತ್ರನ ಮಲ್ತೊಂದಿಲ್ಲ ಅವತ್ತಂದೆ ನಾಟಕಕ್ಕೆ ಬೋರ್ಡಾಪುನ ಸೆಟ್ಟಿಂಗ್ಸ್ ಮೇಕಪ್ಪು ಅವತ್ತಂದೆ ಡ್ರೆಸ್ ಪೌರಾಣಿಕದ ಪೂರ ಯಾನ್ ನಾಟಕ ಈನ ಪೂರ ಮುಖವರ್ಣಿಕೆ ಪೂರ ಬೋರ್ಡು ಅವೇನು ಯಾನು ಮಲ್ತೊಂದಿಲ್ಲ ಎನ್ನ ಪುದರ್ ಮರ್ವಿನ್ ಶಿರ್ವ ಯಾನ್ ಪ್ರೊಫೆಷನಲಿ ಕಂಪ್ಯೂಟರ್ ಇನ್ಸ್ಟ್ರಕ್ಟರ್ ಆದ ಉಡುಪಿಡು ಪೂರ್ಣ ಪ್ರಜ್ಞಾ ಕಾಲೇಜ್ ಬೇಲೆ ಮಲ್ತೊಂದುಲ್ಲೆ ಅಂಚನೆ ಯಾನ್ ಈ ಡ್ರಾಮಾ ಫೀಲ್ಡ್ ಆಜನೇ ತರಗತಿ ಡಿಪ್ಪುನಗನೆ ಯಾನ್ ಡ್ರಾಮಾ ಫೀಲ್ಡ್ಗೆ ಜೈದೆ ಅಂಚನೆ ತುಳು ನಾಟಕಲು ಕನ್ನಡ ನಾಟಕ ಕೊಂಕಣಿ ನಾಟಕ ಅಂಚನೆ ಒಂಜಿ ಇಂಗ್ಲೀಷ್ ನಾಟಕಲ ಯಾನ್ ಮಲ್ದೆ ಇತ್ತೆ ಯಾನ್ ಪ್ರೆಸೆಂಟ್ಲಿ ರಂಗತರಂಗ ಕಾಪು ಟೀಮುಡು ಎಡಮ ವರ್ಷದಿಂಚಿ ನಾಟಕ ಮಲ್ತೊಂದುಲ್ಲೆ ಎಂಕುಲು ಕನ್ನಡ ಹಿಂದಿ ನೆಟ್ಟು ಪೂರ ಮಸ್ತ್ ಕಾಮಿಡಿ ಶೋ ಅಂತ ಒಂದಿತ್ತ ಆಂಡ ಒಂಜಿ 2 ತಿಂಗಳು ದುಂಬು ನಮ್ಮ ಮೂಡುಬಿದ್ರೆಡೆ ಇಂಚಿನ ಒಂಜಿ ಪ್ರೋಗ್ರಾಮ್ ಆಪುಂಡು ಬಂದು ಪ್ರಸನ್ನೆ ಬತ್ತ ಪನ್ನಗ ಎಂಗಲೆ ಮಸ್ತ್ ಖುಷಿಯನ್ ದೇವನ ನಮ್ಮ ಭಾಷೆಡ್ ಒಂಜಿ ಸುರೂತ ಸರ್ತಿ ಇಂಚಿನ ಒಂಜಿ ಪ್ರೋಗ್ರಾಮ್ ಅವನುಂಡು ನೆಟ್ಟು ನಮ್ಮ ಖಂಡಿತವಾದ್ಲ ಭಾಗವಹಿಸೋರು ಸೋಪುನ ಗೆಂದುನ ಬೊಕ್ಕದ ವಿಷಯ ಆಂಡ ನಮ್ಮ ಟ್ಯಾಲೆಂಟ್ನ ನಮ್ಮ ಊರ್ದ ಪೂರ ಜನ ಕುಲೆಗಳ ತೋಪನ ಒಂಜಿ ಬೆಸ್ಟ್ ವೇ ಎಂಗಲಿಗೆ ತಿಕ್ಕೊಂದುಂಡು ಐಕೋಸ್ಕರ ಎಂಕುಲು ನೆಟ್ಟು ಪಾರ್ಟಿಸಿಪೇಟ್ ಮಲ್ಪಡೊಂದು ಎಂಕುಲು ಡಿಸೈಡ್ ಮಲ್ತ ವಿಜಯನಾಥ್ ವಿಠಲ್ ಶೆಟ್ಟರಿಗೆ ಎಂಕಲಂಚಿತ್ನ ಒಂಜಿ ಕಿಂಜ ಕಲಾವಿದರೇನು ಆ ವೇದಿಕೆಗೆ ಕೊನಪಾದು ಎಂಕಲ್ನ ಪ್ರತಿಭೆನ ಒಂಜಿ ಅಭಿನಯ ಮಲ್ಪರ ಒಂಜಿ ಅವಕಾಶ ಮಲ್ತು ಕೊರಿಯರು ಅರೆಗೆ ಎಂಗ್ಲು ಏಪಲ ಚಿರಋಣಿ ಅವತ್ತಂದೆ ಉನೇನು ಮಾಧ್ಯಮದ ಮೂಲಕ ಎಂಗಳಿಗೆ ಪ್ರಸಾರ ಮಲ್ತದು ಎಂಕಲ್ನ ಪುದರ್ನ ಈ ಮಟ್ಟಿಗೆ ಕೊನ ಇನ್ನಂಚಿನ ನಮ್ಮ ಟಿವಿ ಮೊಗಲಿಗ್ಲ ಎಂಕಲ ಅಭಿನಂದನೆ ಪನೊಂದುಲ್ಲ ಬಲೆ ತೆಲಿಪಾಲೆ ಪ್ರೋಗ್ರಾಮ್ ಬಾರಿ ಶೋಕುಡು ಮೂಡುನ್ ಬರೊಂದುಂಡು ದಾಯಕ್ ಪಂಡ ಎನ್ನ ಫ್ರೆಂಡ್ಸ್ ನಕುಲು ಅಂಚನೆ ಮಸ್ತ್ ಜನ ಎನ್ನ ಸಂಬಂಧದ ಕುಲು ಅವಡು ಮಸ್ತ್ ಎನ್ನ ಅಭಿಮಾನಿಲು ಮಸ್ತ್ ಜನ ಎಂಕು ಕಾಲ್ ಮಲ್ತು ಪನೊಂದುಲ್ಲೇರು ಉಂದೊಂಜಿ ಬಾರಿ ಎಡ್ಡೆ ಪ್ರೋಗ್ರಾಮ್ ಪಂದ್ ಅಂಚನೆ ಯಾನ್ಲ ಪಾರ್ಟಿಸಿಪೇಷನ್ ಮಲ್ತೆ ಅವಳು ಬತ್ತಿ ಬೊಕ್ಕ ಎಂಕು ಗೊತ್ತಾಂಡ ಅವೊಂಜಿ ವೇದಿಕೆ ಬಾರಿ ಮಲ್ಲ ವೇದಿಕೆ ಪಂಡಿದು ಇಲ್ಲೊಂಜಿ ಇನ್ನನೇ ಫಂಕ್ಷನ್ ಉಪ್ಪಡು ಡಾಕ್ಟರ್ ಒಂಜಿ ತಿನ್ನಾಡು ಡಾಕ್ಟರ್ ನಮ್ಮವಾರು ಬಂದು ಪ್ರೀತಿಡು ತುಲೆ ಮೂಜಿ ಮೂಜಿ ಇಟ್ಟು ಕಟ್ಟದು ಪತ್ತು ಉಲೈದಿ ಗೊತ್ತಾಡು ಫ್ರಿಜ್ ಇಡ್ತಿ ಉಲೈ ಫ್ರಿಜ್ ಇಡ್ತಿದ್ದ ಯಾರು ಫ್ರಿಜ್ ಇಡ್ತಿದ್ದ ಎಲ್ಲೇ ಮಲಮೂತ್ರ ಟೆಸ್ಟ್ ಮಲ್ಪೋಡು ಎಲ್ಲೇ ಅಂಜಿ ಮಲಮೂತ್ರ ಅಂತ ಬರ್ತಾರ ಡಾಕ್ಟ್ರೆ 6 ಕೋಡೆ ಪಂತೇರು ಅಂಚ 19 ಇದೆ ಉಂಟು ಅಲ್ಲಿ ಯಾರು ಲೈಕೊಂಡ ಸಾಯ್ತು ಹೋಗ್ತೀನಿ ಐನೇನಾದೆ ಟೀನ ಕಣ್ಣಿಂಡಿ ಪಡಿಕೆ ಕೋಡೆ ಕಾಂಡದ ಮಧ್ಯಾಹ್ನದ ಬಯ್ಯದ ರಾತ್ರಿದ ಬಗ್ಗೆ ಇನ್ನು ಕಾಂಡದ ಇತ್ತೆ ಬರ್ಕೊಂಡ ಡಾಯಿಗ್ ನೆಕ್ಕು ಮೈಪು ಸಾಯ್ತು ಹೋಗ್ತೀನಿ ಕಲಿತ ಗುತ್ತಿಗೇಡು ಕಲಿ ಸಾಗ ಎಲ್ಲ ಕೈ ದಿದ್ಮಲ್ಲ ಕ್ಯಾನಡು ಬಡಕೆ ಸಾಗವ ಬಲೆ ತೆಲಿಪಾಲೆಗದ ಫಸ್ಟ್ ರೌಂಡ್ ಎಂಕಲ ಪ್ರೋಗ್ರಾಮ್ ಒಂದು ಪನಗ ಎಂಕ್ ಬರ್ರೆ ಆಜಿ ದೇವನ್ನ ಎನ್ನ ಬೇಲೆ ಡಸ್ರದನ್ನು ಬೇತೆ ಉರುಡುತ್ತೆ ಆಂಡ ಎಂಕಲ ಟೀಮ್ದ ಪ್ರಸನ್ನೆ ಬೊಕ್ಕ ಮರವಿನ 2 ಜನ ಅಗುಲೆ ಒಟ್ಟಾದ ಅಂಚನೆ ಎಂಕಲ ಮ್ಯೂಸಿಷಿಯನ್ ಶರತ್ ಮುಗಲ್ ಪುರೋಟದೊಂದು ಸ್ಕ್ರಿಪ್ಟ್ ಬರೆದು ಅವೇನು ಅವಲ್ ಪೋದು ಮಲ್ತೇರೆ ಆ ಸ್ಕ್ರಿಪ್ಟ್ ಜನಕ್ಕುಲಿಗೆ ಮಸ್ತ್ ಖುಷಿ ಅಂಡ್ ಅವನ್ ತೋನಾಗ ಎಂಗಲಿಗೆ ಕುಡಲಾತ್ ಹುಮ್ಮಸ್ಸು ಬರ್ತಂಡು ಎಂಗಲು ನೆಕ್ಸ್ಟ್ ರೌಂಡ್ ನಂಗೆ ಎಂಗಲ ನನ್ನವರಿಗೆ ಕುಸಲ ಬಿರ್ಸೆ ಎಂಗಲ ಕಲಾವಿದೆ ಆರು ಮುಖ್ಯ ಎಂಗಲ ಹಾಸ್ಯ ಪಾತ್ರಧಾರಿ ಯಾರು ಅರೇನು ಆರು ನೆಕ್ಸ್ಟ್ ರೌಂಡ್ ತಿಕ್ಕಿಯರು ಆರು ಎಂಗಲು ಸೇರಿದ ಡಾಕ್ಟರ್ನ ಒಂಜಿ ಕಾನ್ಸೆಪ್ಟ್ ಮಲ್ತ ಐಟ್ ಎಂಗಲಿಗೆ ಜನಗಳು ಮಸ್ತ್ ಖುಷಿ ಆಂಡು ಬೊಕ್ಕ ಎಂಗಲೆ ಬೊಕ್ಕಲ ಖುಷಿ ಆಂಡು ಎಂಗಲು ಮಲ್ಪುಗ ಅಂದ ಅತನಕ ಮುರಣಿ ಇಂಜನೆ ಕೊಡೊಂಜಿ ಮತ್ತು ಲ್ಯಾಂಡ್ ಲಿಂಕ್ಸ್ದ ಬಗ್ಗೆ ಸಂದೀಪು ಪ್ರಸನ್ನ ಮರುವಿನಗರ ಮುಜ್ಜಂತಲ ಒಂದು
ಬಾರಿ ಲೈಕ್ ಆತಂడి ఇంక పరిస్థితి ఖుషి అండి ಫೈನಲ್ಗೆ ಮುಗಲ್ನ ತಂಡ ಖಂಡಿತ ಬರ್ಬೋದು ಐಕೆ ಡೌಟ್ ಇಜ್ಜಿ ರೇಪಂಡ ಮುಗಲ್ನ ಮೂಜಿ ಅಂತ ಒಂದಿಲ್ಲ ಬಾರಿ ಮಸ್ತ್ ಬರಲಾತಂడి ಐಟು ಮೂಜಿ ಜಡ್ಜಸ್ನಾಗಲಿತ್ತಾರೆ ಆ ಮೂಜಿ ಜಡ್ಜಸ್ ಎಲ್ಲ ಕದ್ರಿ ನವೀನೇಶ್ ಶೆಟ್ಟಿ ಬಂದಿದೆ ಆದರೆ ಕೆಲವಿದರೆ ಏರು ಏನಾಡಲ್ಲ ಆಗಲ್ಲ ಇಟ್ಟು ಫಾಲ್ಟ್ ಅದರ ಏನಲ್ಲ ಆಗಲ್ಲ ಮಿಸ್ಟೇಕ್ಲಿತ್ತಂಡ ಅದನ್ನು ಭಾರಿ ಕ್ಲಿಯರ್ ಆದ ಪೊನೊಂದಿತ್ತಾರೆ ಈ ಕಲಾವಿದರ ಅದು ಆಗಲೇ ಒಂಜಿ ತಿದ್ದು ಲಕ್ಕಂದ ಒಂಜಿ ವೇದಿಕೆ ಬೋಡು ಕಲಾವಿದರ ಹೆಚ್ಚಿನ ಕೆಲವಿದರ ಏನು ಮಂಡ ಇಂಗುಲು ಬಾರಿ ಶೋಕು ಮಲ್ದ ಬಾರಿ ಎಡ್ಡ ಮಲ್ದ ಐಡ್ದಡ್ಡ ಬೊಕ್ಕರು ಎಲ್ಲ ಇಜ್ಜಿರು ಪನ್ಪುನ ಹೋವಾನೆ ಪೆನಾರು ಕದ್ರಿ ನವೀನ್ ಶೆಟ್ಟಿ ಕ್ಲಿಯರ್ ಆದ ಪೊನೊಂದಿತ್ತಾರೆ ಈ ಕಾರ್ಯಕ್ರಮನು ಯಾನು ಮೊಗಲ್ನಟ್ಟು ಪೋದುಲ ತೂತೆ ಟಿವಿಡ್ಲ ಮಸ್ತ್ ಸಲ ತೂತೆ ಮೊಗಲ ಒಂಜಿ ವಿಶೇಷವಾಯಿನ ಕಾರ್ಯಕ್ರಮ ಒಕ್ಕ ಎಂಗಲ್ನ ಟೀಮ್ದ ಈ ಕಲಾವಿದರು ಕೊರ್ಪಿನ ಒಂಜೊಂಜಿ ಮೆಸೇಜ್ ಇದು ಮುಟ್ಟ ಏರ್ಲ ಕೊರಂದಿರ ಮೆಸೇಜ್ ಸಮಾಜಗೂ ಎಡ್ಡೆ ಸಂದೇಶನ ಕೊರಂದಿಲ್ಲ ನನಲ ಮೊಗಲು ಎಡ್ಡೆ ಅಭಿವೃದ್ಧಿ ಪಡಾಡ್ಪಣದು ದೇವರ ನಟ್ಟು ರಂಗತರಂಗಡು ಎಡ್ಡೆಡ್ಡ ನಾಟಕವನ್ನು ಕೊರಂದುಲ್ಲ ರೆಡ್ಡ ಆಗಲಿತ್ತ ಉದಯೋನ್ಮುಖ ಕಲಾವಿದರನ್ನು ಪನ್ನಲಾಗಲಿನ ಅವೇ ಈ ಎಪಿಸೋಡ್ ತನಕ ಭಾರಿ ಶೋಕ್ತಂಜಿ ಆಗಲು ಒಂದು ಕೊರಂದು ಒಂಜಿ ರೆಡ್ ಸ್ಕ್ರಿಪ್ಟ್ ತೀಯಾರಂಗಲ ಭಾರಿ ಪೂರ್ಲ ಒಂಜಿ ಸಮಾಜಕ್ಕೆ ಬೋಡಿತ್ತಿನ ಒಂಜಿ ಮೆಸೇಜಿನ ಪೂರ ಆಗಲು ಕೊರಂದಿಲ್ಲ ಪೂರ್ಲದ ನನ್ನ ದುಂಬುಲ ಇಂಚನೆ ಮಾಲ್ಪಡು ನನ್ನ ನೆಕ್ಸ್ಟ್ ಆಗಲು ಫೈನಲ್ ಬರ್ಪಿರೋದು ಗ್ಯಾರಂಟಿ ಉಂಡು ಎಂಕಲಿಗೆ ಬತ್ತಿ ನಾವು ಅಗುಲೇ ವಿನ್ ಅದು ಎಂಕಲ್ನ ಊರಿಗೆ ಎಡ್ಡೆ ಬುದ್ಧಾರ್ಕಂತ ಕೊರೋದು ಎಂಕಲೊಂಜಿ ಆಸೆ ಬೇತೆ ಬೇತೆ ವಿಷಯವನ್ನು ಕುರಿತು ಜನಪ್ರಿಯನ ರಂಜಿಸೋಡು ಬನ್ಪಿನ ಎಂಕಲ ಉದ್ದೇಶ ಅವನು ಖಂಡಿತವಾದ್ಲ ಮಲ್ಪ ಬನ್ಪಿನ ಭರವಸೆ ಎಂಕಲೆಗಳುಂಡು ಇಂಗುಲು ಇತೊರ್ತು ಮೂಜಿ ರೌಂಡ್ ಪರ್ಫಾರ್ಮೆನ್ಸ್ ಕೊರ್ದು ಬತ್ತ ಇನಿ ಕಾರ್ನಾಗ 4ನೇ ರೌಂಡ್ ಪರ್ಫಾರ್ಮೆನ್ಸ್ ಕೊರೊಂದಿಲ್ಲ ಇದು ಮುಟ್ಟದ ನಿಗಲಿಗೆ ಖುಷಿ ಆತನಂದು ಎಂಗುಲು ಎನ್ನುವ ಅಂಜ ಉಂದುಲ ಖುಷಿ ಆವೊಂದು ಎಂಗುಲು ಎನ್ನೊಂದಿಲ್ಲ ದೇವರೇ ಗಂಟೆ ಒರ್ಮಾಂಡ್ ಮಾತ ಜೋಕುಲು ಸಾಲೆಗ್ ಬಿದಾಡೊಂದುಲ್ಲ ಎನ್ನ ಪುಲ್ಲಿ ನನಲ್ಲ ಬಿದಾಡ್ತಿದ್ದೇನೆ ಒಡೆ ಪೊತೆ ಅಲ್ಲಯ್ಯ ಗುರು ಅಪ್ಪನ ಪುಲ್ಲಿ ಇಂಚಿಯೇ ಬರೊಂದುಲ್ಲ ಬರಡ್ ಇಂದದೆ ಸಾಲೆಡ್ ಬಿಸಿ ಊಟ ಇಜ್ಜಾದೆ ಬಳಾಪುಜಿ ಎಡ್ಮ ಪ್ರಿಯಡ್ ಇಜ್ಜ ಕಂಟ್ರೋಲ್ ಮಲ್ಪೊರ್ಚ ಬಳಾಪುಜಿ ಅವಳು ಬಿಸಿ ಊಟ ಉಂಟಾತದೆ ಬಿಸಿ ಊಟ ಉಂಟು ಬೊಕ್ಕ ಅವು ಮಧ್ಯಾಹ್ನ ಅಂದ ಬೊಕ್ಕ ಒಂದು ಐನದೆ ತದಾಯಗ ಒಂದು ರಡ್ಡು ಪ್ರೇಡ್ ಪುನತ ಅಂದು ಆಯ್ತಾ ಮಧ್ಯೋಡು ಗ್ಯಾಪುಗು ಚಕಣ ದಾದಾ ಸ್ನಾಕ್ಸ್ ದಾಟ್ಸ್ ಅಂದದೆ ಐಕು ಈತ್ ಮಲ್ಲ ಐನದೆ ತ ಬುತ್ತಿನ ಕಾವಡದೆ ಏನ ಈತ್ ಮಲ್ಲ ಎಡ್ಮ ಪ್ರೇಡ್ ಇಜ್ಜ ಕಂಟ್ರೋಲ್ ಮಲ್ಪೊರ್ಚ ಆಯ್ತು ಐನ ದೆಪ್ಪುನು ಆಜಿನ ಪ್ರೇಡ್ ಅನಗ ಈನ ಬಂಜಿತು ಬರ್ಪುನು ನನ್ನ ಫ್ರೆಂಡ್ ಭುಜಂಗಿ ಬಂತೆ ಒಡೆಗ್ಲ ವೆಲ್ಡಿಂಗ್ ಶಾಪ್ ದಡೆ ನೆನ್ ಪತೋಡು ಬಂತೆ ಜೇಗ ನೆಕ್ ಕುಡರಡ್ಡು ಅದೇ ಕುಳ್ಳೋಡು ಅಂಜ ಉಂಡು ಎನ್ನ ಫ್ರೆಂಡ್ ಭುಜಂಗಿ ಒಳ್ಳೆ ಪೊರ್ತಾಂಡು ಭುಜಂಗ ಪೈಪುನ ಚಾನ್ಸ್ ಉಂಟು ದೊಡ್ಡ ದಾತನ ಮಲ್ಲ ಸೀಕು ಶುರು ಆತನು ದೊಡ್ಡ ಮೇಂಕಾಯಿ ಪುರ ಬೇನೆ ಅವನುಂಡು ಮುಲ್ಲ ಬೇನೆ ಅವನು ದೊಡ್ಡ ಮುಲ್ಪಲ ಬೇನೆ ಅವನುಂಡು ದೊಡ್ಡ ಮುಲ್ಪಲ ಬೇನೆ ಅವನುಂಡು ಕೊಂಚ ಆಸ್ಪತ್ರೆ ಸೇರ್ಪಲ ಬೇನನ್ನು ಅಯ್ಯೋ ದೇವರೇ ಎಡ ಬಾಲೆಗೆ ಕಣ್ಣಾತುಂಡು ಇಂದ ಮಗ ಅಪ್ಪೆ ದಾಂತೆ ಅಮ್ಮೆ ದಾಂತಿನ ಬಾಲೆನು ಅಜ್ಜಿ ಲಗಡಿದೆ ತೊಲ್ಪನ್ವೀರು ಬಲ ಮಗ ಆಸ್ಪತ್ರೆ ಪೈ ಮಗ ಬಲ ಮುಂದೆ ಭುಜಂಗ ಮೂಲ್ ಮುಟ್ಟು ಮೂಲ ಬೇನಾಪುನು ಸೀಕ್ ಬಾಗ ಭುಜಂಗ ಮೂಲ ಬೇನೆಂದ ಮೂಲ ಬೇನಾಪುನು ದೊಡ್ಡ ಮೂಲ ಬೇನಾಪು ದೇವೇನೆ ಸೀಕ್ ಕರ್ಮ ಆನ ಬಿರೇಲ್ಡ್ ಮುಳ್ಳುಂಡಿ ಓ ದ್ಯಾವ ಮುಲ್ಲ ಯಾನೊಲ್ಲ ಮಲ್ಲ ಸೀಕಿಂದು ಹೋಡ್ತು ವೈನಿ ಯಾವಲ್ಲ ಡೋಂಗಿ ಜರ ಮಿನಿಸ್ರು ದಾದಾ ಡೋಂಗಿ ಜರ ಅಯ್ಯೋ ದೇವಾ ಅವು ಡೋಂಗಿ ಜ್ವರ ಹತ್ತು ಮಗ ಡೆಂಗು ಜ್ವರ ಅವು ಮರೆಯಲು ಸನ್ನಿಧಿತ್ತೆ ಡೊಂಗ್ಯಾನು ದಾದನೆ ಪನ್ಲೆ ಜೋಕುಲೆ ನಿಕಲೆ ಮಾತ್ರ ಕಣ್ಣಾತುಂಡು ಅಂದು ಬಗ ಕಣ್ಣ ಅವನ ಕುಳ್ಳ ಟೀಚರ್ ನಕುಲ್ ಪೂರ ಎಂಕಲ್ಡನೆ ಕಿಂಗ್ ದಾದ ಬಂದು ಅಂದು ಟೀಚರ್ ಕೇನು ಬಿಸಿ ಉಟ್ಟೋಗ ಏತು ಸೇರಿ ಹರಿ ಬಾಡೋಡು ಕೇನು ಓ ಬಗ ಚಟ್ನಿಗೆ ಏತು ತಾರಾಯಿ ಬಾಡೋಡು ಕೇನು ನಿಕ್ಲೆಡಕೇನು ಎಂತಕೇನು ಅಯ್ಯ ಮಂಡ ಟೀಚರ್ ನೀವೊಂದು ಅಂದಾಜಿಗೆ ಹಾಕಿ ಬಂಡೆ
ಆಯ್ತು ಟೀಚರ್ ಬಂದ್ಬಿಡು ನನಗೆ ಎಲ್ಲರದ್ದು ಅಂದಾಜಿ ಸಿಗ್ತದೆ ನಿಮ್ಮಿಬ್ಬರದ್ದು ಅಂದಾಜಿ ಸಿಗುದಿಲ್ಲ ಅದು ಸರಿ ಬಂಡಲು ಬಗ ಎಂಕಲ ಸಾಲ ಮುಖ್ಯೋಪಾಧ್ಯಾಯರಿದ್ದಾರ ಅಂದ್? ಆರ್ ಬಂದ್ಪುನು ಭುಜಂಗ ನೀನು ಮಾಡುವ ಕೊಲ್ಲತರು ಚಟ್ನಿ ನಮ್ಮ ಹೋಬಳಿ ಮಟ್ಟದಲ್ಲಿ ಭಾರಿ ಪ್ರಶಂಸೆಗೆ ಪಾತ್ರವಾಗಿದೆ ಅಂದ ಮಗ ಚಟ್ನಿ ಭಾರಿ ಬುದರುಂಡೆ ಅಂದ ಮಗ ಬೊಟ್ಟಿ ಟೀಚರ್ ಎಂಗಳೇನು ಕಿನ್ನಿ ಮಾಡ್ಪುನಿ ದೇಗ ಎಂಕುಳು ದಾಳ ಮಾಚರ್ಲ ಕೌಂಟ್ಪಣ ಎಂಕುಳೊಂಜಿ ಈತ್ ಉಂಟ್ಪ ಏನು ಈತ್ ಈತ್ ಇಂಚಿಡೊಂಜಿ ಕೈ ಬತ್ತೊಡಗಿನ ತಪ್ಪು ಎಂದು ಇದಯ ಜೋಕುಲೆ ನಿಕುಲು ಶಾಲೆಗೆ ಪೋದು ಪಾಠ ಮಿನಿ ಕೇನುವರ ಅತ್ತ ಖಾಲಿ ಕಳೆದು ಕುಲ್ಲುವರ ಅಂತ ಒಂಜಿಕೆ ಬಿಟ್ಟು ಕೇನೊಂದೆಪ್ಪ ದಾದಾ ಒಂಜಿಕೆ ಬಿಟ್ಟು ಕೇನೊಂದೆಪ್ಪ ದಾದಾ ಅಂದ ಶಾಲೆದ ಬೆಳ್ಳೆದಾಗ ಅಯ್ಯೋ ದೇವರೇ ದೊಡ್ಡ ಯಾನು ಹುಷಾರುಳ್ಳೆ ಭುಜಂಗ ಕೋಡೆ ಕನ್ನಡದ ಟೀಚರ್ ಸರಿ ಮಾಡ್ತೀರ ನಮ್ಮ ಶಾಲೆಯ ವಿಷಯ ಎಲ್ಲ ಮನೆಗೆ ಬಂದು ಹೇಳ್ಬಾರ್ದು ನೀನು ಶಾಲೆಯ ವಿಷಯ ಶಾಲೆಯಲ್ಲೇ ಬಿಡಬೇಕು ಹೇಳಿ ಆಯ್ತಾ ಇದಮ್ಮೆ ಭುಜಂಗ ಟೀಚರ್ ದಾಯಕ್ ಮೇನಿ ಕಾಕಿನಿ ಸಾಲೆಡ್ ಯಾಂದಲಾದಿ ನಾನು ಎನ್ನ ತೆಗಿಂಚ ಕುದೊಂದಿತ್ತೆ ഞങ്ങളെ ಟೀಚರ್ನ ಬಂಜಿ ಮಲ್ಲತ್ತನು ಟೀಚರ್ ಏಂಡಿರು ಏನು ನೆಗಾಡುದು ಏನು ಗೆಂಡೇನು ಗೆಂಡೆ ಏನು ಹೊಟ್ಟೆ ಏನು ದೊಡ್ಡದು ಗೆಂಡೆ ಆಯ್ತು ಆಯ್ತು ಟೀಚರ್ ಬಂದಿರು ಹೊಟ್ಟೆಯಲ್ಲಿ ಮಗು ಉಂಟು ಬಂದಿರು ಮಗು ಐಕ್ಯಾನ್ ಮಂಡೆ ಹಾಗಾದರೆ ನೀವು ರಕ್ತ ಸೇರ್ತೀವ ದೇಕುಂಬೆ ದೇವಣ್ಣ ಟೀಚರ್ ಬಾಲೆ ದಿಂಗದಿಯಾರ ಅಯ್ಯೋ ದೇವರೇ ನಿಕ್ಕೊಂದು ಯಾರು ಬಂದ್ಪುನು ಮಗ ಇದ ಮಗ ಟೀಚರ್ ಬಾಲೆ ದಿಂಗಿನತ್ ಟೀಚರ್ ಬಂಜಿನಾರು ಮಗ ಬೊಕ ಎನ್ನ ದೋಸ್ತಿ ಬಂಡೆ ಬಾಲೆ ದಿಂಗದಿ ನಿಂದ ಅಯ್ಯೋ ರಾಮದೇವ ಈ ಜೋಕ್ಲಿಗೆ ಏರೇ ಪಂಪನು ಇದ ಮಗ ನಿಕುಲು ಶಾಲೆಗೆ ಹೋದು ಎಡ್ಡ ಮಲ್ತು ಪಾಠ ಕಲ್ಪೋಡು ಗೊತ್ತಾಂಡತ ಪಾಠ ಕಲ್ತದ ಸ್ವಾಮಿ ವಿವೇಕಾನಂದರ್ಲೆ ಕಾವಡು ಮಗ ದಾದಾಂಡು ಬೇ ಮತ್ತು ಸ್ವಾಮಿ ವಿವೇಕಾನಂದರ್ಲ ಕಾಯ್ನ ಅಯ್ಯೋ ದೇವರೇ ದೇವರೇ ಅಂಚ ಅತ್ತ ಮಗ ಸ್ವಾಮಿ ವಿವೇಕಾನಂದರ್ ಫೋಟೋಗೆ ಫೋನ ಮಾತ್ರ ಇಂಚ ಉಂಟು ಒಕ್ಕ ಕೈ ಬಿಡ್ತೀರ ಸಾಕಾಬು ಜನ ఓ దేవా అయ్యో దేవా నంకి ఏత ఆస్తి ఉండి కొంచెం వేళ ఈరు పోయిబక్క ఎన్న లత్తు బుక్కేల ఆస్తిని పూర ఎంచకు ఓను ఇరేన్ పోలీస్ తగులు కొనపేరు దాయకంబే దాదా అంటు దేవన్న మొరన్ టీవీ తూతు జరా ನಮ್ಮ ಕ್ರಿಕೆಟ್ ಗೊಬ್ಬನ ಶ್ರೀಶಾಂತ್ ನೆಟ್ಟೆ ಬೋಲ್ತು ಟೂವಾಲ್ ದೀತಿನೇ ಪೊಲೀಸ್ ತಗುಲ್ ಬಾತ ಅಯ್ಯೋ ದೇವರೇ ಎಲ್ಲ ಅಂಜಿ ಬರ್ಪುಂಡು ಟಿವಿಡಿ ಇಲ್ಲಿ ಬೋಲ್ತು ಟೂವಾಲ್ ಇದೆ ಈಗ ಟೂವಾಲ್ ಇಲ್ಲ ಇತ್ತೆ ನೆಟ್ಟೆ ಟೂವಾಲ್ ದಿವರೆಚ್ಚಿ ನೆಟ್ಟೆ ಟೂವಾಲ್ ದಿನ ಪೊಲೀಸ್ ತಗುಲ್ ಬತ್ತೀರಿ ಅಯ್ಯೋ ದೇವರೇ ಅವ್ ಅಂಚತ್ತ ಮಗ ಆಯೆ ದಾದಾ ಮಾಡ್ತೀನಿ ಫಿಕ್ಸಿಂಗ್ ಮಾಡ್ತೀನಂತ ಫಿಕ್ಸ್ ಸತ್ತಿ ಬಕ್ಕ ದಾದಾ ಯಾನ್ ತೂತೆ ಟಿವಿ ಡಾಯ್ ಮ್ಯಾಚ್ ಆಯ್ ಬೊಕ್ಕ ಟೂವಾಲ್ ದಿಯತೆ ಫಿಕ್ಸ್ ಸತ್ತವು ಅಯ್ಯೋ ನಾವ ದೇವರೇ ಏನ್ ಬಂತು ದೊಡ್ಡ ಇನ್ನ ಪುಳ್ಳಿನ ಮಂಡೆ ಎತ್ತಿ ಅಂಡು ದೊಡ್ಡ ಅದು ಮಗ ಅಯ್ಯನ ಮಂಡೆ ಬಾರಿ ಸೋಕುಂಡು ఒక టీవీడు ಬರ್ಪುನ ಮಾತ ಸೋಕುಡು ತೂಪೆ ఒక ಪರೀಕ್ಷೆ ದಾನಿ ಉಂಡತ ರಾತ್ರಿ ಇಲ್ಲಾಗ ಬತ್ತು ಒಣಸೆ ಮಲ್ಪುದೆ ಹಂಗ ಅಂದು ಮಗ ಒಣಸೆ ಮಲ್ಪುದೆ ಭುಜಂಗ ಇನ್ನ ಕಂಟ್ರೋಲಿಗೆ ಮೆಚ್ಚಬೇಕಾ ಯಾವುದು ಊಟ ಮಾಡೋದಿಲ್ಲ ಅಂತೆ ಈನ ಪರೀಕ್ಷೆ ಆಯ್ಬಕ್ಕ ರಾತ್ರಿ ಬತ್ತು ಒಣಸ್ ಮಲ್ಪುಜಿಂದ ಒಣಸೋಡೆ ಮಲ್ಪುನು ಯಾನ್ ಪರೀಕ್ಷೆಗೂ ಚೀಟಿ ಪೂರ ಬತ್ತ ಹೋಗ್ಬೇಕ ಮಾಸ್ತು ಅಂಚಿಂಚಿ ಪೋನಾಗ ಪೋಡ್ತದ ಅಕ್ಕಿ ತಿಂಗು ಒಂಜಿ ಅರ್ಧ ಕಿಲ ಚೀಟಿ ಅಕ್ಕಿ ತಿಂಗು ಬೊಕ್ಕ ಒಣಸ್ ಮಲ್ಪು ನೋಡಿ ನೀರ್ ಬರ್ದು ಚೆಪ್ಪು ಭುಜಂಗ ನಾಳೆ ಶ್ರೀಕಾಂತ್ ಮಾತು ಬೇಗ ಬರ್ಲಿಕ್ಕೆ ಹೇಳಿದ್ದಾರೆ ಏನು ಬೇಗ ಬರ್ಲಿಕ್ಕೆ ದೊಡ್ಡ ಎಂಗಳ ತಾಲೂಕು ಮಟ್ಟದ ಪ್ರತಿಭಾ ಕಾರಂಜಿ ಉಂಟು ಅಂದ ಅದ ಆಯ್ತು ಯಾನ್ ಎನ್ನ ಬೊಕ ಭುಜಂಗನ ವೀರಗಾಸೆ ವೀರಗಾಸೆನಾ ಬೊಕ ಭುಜಂಗನ ಭಾಷಣ ಉಂಟು ಅಂದ ಮಗ ದೊಡ್ಡ ಯಾನು ವೀರಗಾಸೆಡು ಯಾನು ವೀರಭದ್ರಿ ಈ ವೀರಭದ್ರೆ ಮಲ್ಪುನ ಮಗ ಇದ ಮಗ ಜೋಕುಲೆ ತುಲೆ ಮಗ ಎಂಕ್ ಪ್ರಾಯ ಅಂಡತ ಮಗ ಕಾರು ಗಂಟು ಬೇನೆಲ್ಲ ಉಂಡು ಎಂಕ್ ನಿಕಲ್ ಅವನು ಬತ್ತು ತೂವರೆ ಆಪುನ ಮಗ ಇದ ಮಗ ಜೋಕುಲೆ ನಿಕುಲ್ ಅವಳು ರಾಧ ಮಲ್ಪರು ಅವೇನೊರ ಎಂಕ್ ಮೂಲ್ತ ಮಲ್ತು ತೋಟಲೆ ಮಗ ದೇವ ರುದ್ರ ನಂದಿಯು ಶಿವನಲ್ಲಿಗೆ ಬಂದು ತಕ್ಷಣ ಅರಮನೆಯಲ್ಲಿ ಆದ ವಿಷಯವನ್ನು ತಿಳಿಸುತ್ತಾನೆ ಇದರಿಂದ ಕೋಪಗೊಂಡ ಶಿವನು ತನ್ನ ಜಡೆಯನ್ನು ನೆಲಕ್ಕೆ ಅಪ್ಪಳಿಸಿ ಆಗ ನಮ್ಮ ದೇವನಾದ ವೀರಭದ್ರನು ಹುಟ್ಟುತ್ತಾನೆ ಅಯ್ಯೋ ನಾ
ಎಂಕ ಕಟ್ಟು ಕತ್ತಲೆ ಬರ್ತದೆ ಜೆಟ್ಟ ಮಗ ಎನ್ನ ಕಾರನ್ನು ಲಗಡಿ ಗೆತ್ತ ಯಾರೇ ಯಾನ್ ದೊಂಗಿನತ್ತು ಬಗೆ ಎರ್ತುಕಿನಿ ಅವು ವೀರಭದ್ರ ದೊಂಗಿ ಅಯ್ಯೋ ರಾಮ ಏನೇ ಈತು ಮಲ್ಲ ದೇವೇರ ನಾಲ್ತೊಂದುಲ್ಲೇರು ಕೊಂಚ ಮೂಜಿ ಬಿಟ್ಟು ಹಂಚಿ ಉಂಟೋಡಿ ಕೈಪರ ದೇವೇರ ನಾಡಿ ಹುಟ್ಟಿದಂತ ವೀರಭದ್ರನು ಏನು ಹೇಳುತ್ತಾನೆ? ಆಹಾ ದೇವ ಏನು ಹೇಳುತ್ತಾನೆ? ಪಟಾ ಪುಂಡಿಯ ಅಲ್ಲದೆ ಜೆಟ್ಟ ಲಗಡಿ ಉಂದೆ ಲಗಾಡಿ ಜೆಟ್ಟೆ ಈ ಒಂಜಿ ಬೇಲೆ ಮಲ್ಪು ನಿನ್ನ ಐನದೆತ ಬುತ್ತಿ ಉಂಡತ ಅವೇನು ಕೊಣದ ವೀರಭದ್ರನಿಗೆ ಎದುರುಡುತ್ತೀನಿ ಆ ಏದಕ ಬೋರ್ಡು ಆತ ತಿನ್ನಾಡವೇನು ಎಂತದ ನಾನು ಬೆಳಿಗ್ಗೆ ಖಾಲಿ ಚಹಾ ಕುಡ್ದದ್ದು ಮತ್ತೆ ಸ್ವಲ್ಪ ಲೈಟ್ ಆಗಿ ತಿಂದದ್ದು ನಾನು ಎಷ್ಟು ನಾನೊಂದು ಇಷ್ಟು ಸಣ್ಣ 15 ಇಡ್ಲಿ ತಿಂದದ್ದ ಒಬ್ಬ ಅಷ್ಟೇ ನಾಳೆ ಸರಿ ಮಾಡ್ಬೇಕಾಯ್ತಾ? ಆಯ್ತು ನಾಳೆ ಮಾಡ್ತೇನೆ ನಾನು ದೊಡ್ಡ ಹಾ ಎಂಚಾತನು ವೀರಗಾಸೆ ಬಾರಿ ಸೋಕಾತನ ಮಗ ನನ್ನ ಪೋದವಳು ಏರ್ನಲ್ಲ ಕಾರು ದೊಂಕೊಡ್ತಿ ಮಗ ದೊಡ್ಡ ಹಾ ನಾನ ಭುಜಂಗನ ಭಾಷಣ ಭಾಷಣ ಉಂಡ ಅಂದ ಮಗ ದೊಡ್ಡ ಎನ್ನ ಭಾಷಣಲ್ಲುಂಡು ಅಂದ ಮಗ ಎರ್ನ ಬಗ್ಗೆ ಪಾತಿರುವ ಮಗ ಯಾನ್ ರಾಷ್ಟ್ರೀಯ ನಾಯಕರು ರಾಷ್ಟ್ರೀಯ ನಾಯಕರ ಪಾತಿರ್ ರಾಷ್ಟ್ರೀಯ ನಾಯಕರು ಸುರೇಶ್ ನಾಯಕ್ ಗುಣಕರ ನಾಯಕ್ ಹಾಗೂ ಸುಗುಣ ನಾಯಕ್ ಇವರ ಸುಪುತ್ರ ಸುರೇಶ್ ನಾಯಕ್ ನಮ್ಮ ನಲ್ಲಿ ಸಣ್ಣ ಉಳಿತ ಗುಡಿಸಲಿನಲ್ಲಿ ವಾಸಿಸುತ್ತಾರೆ. ಸುರೇಶ್ ನಾಯಕ್ ಇವರು ಸಾಮಾನ್ಯ ವ್ಯಕ್ತಿ. ಸುರೇಶ್ ನಾಯಕ್ ಒಬ್ಬರು ಚಿಲ್ಲರೆ ವ್ಯಾಪಾರಸ್ಥರು. ಸುರೇಶ್ ನಾಯಕ್ಗೆ ಮಕ್ಕಳಂದರೆ ಭಾರಿ ಪ್ರೀತಿ. ನಾವು ಆಚೀಚೆ ಹೋಗುವಾಗ ನಮಗೆ ಪೆಪ್ಪರ್ ಮಿಠಾಯಿ ಕೊಡ್ತಾರೆ. ಸುರೇಶ್ ನಾಯಕ್ ಅಯ್ಯೋ ಉಂಟಲ್ಲಯ್ಯ ಏರು ಬೇ ಸುರೇಶ್ ನಾಯಕ್ ಇಂದ ಮಗ ಅವು ಸುರೇಶ್ ನಾಯಕ್ ಬೇತೆ ಒಂದು ನಾಯಕ ಬೇತೆ ಏನ್ ನಾಯಕರ ಪಂಡ ರಾಷ್ಟ್ರೀಯ ನಾಯಕರ ಮಗ ಮಹಾತ್ಮ ಗಾಂಧೀಜಿ ಸುಭಾಷ್ ಚಂದ್ರ ಬೋಸು ಮೊಕಲು ಮಾತ ಮಗ ಈ ಮೊಕಲ ಬಗ್ಗೆ ಪಾತಿಯರೋಡು ಯಾವ ಇದಾಗುಲ್ಲ ನಾಯಕರ ಟೀಚರ್ ಬಂತೀನಿ ಜಾಗುಲ್ ನಾಯಕರ ಓ ದೇವೇರೇ ಭುಜಂಗ ನೀನು ಮಹಾತ್ಮ ಗಾಂಧೀಜಿ ಬಗ್ಗೆ ಹೇಳು. ಅದರಲ್ಲಿ ಉಪ್ಪಿನ ಸತ್ಯಾಗ್ರಹ ಉಂಟಲ್ಲ ಅದು ಹೇಳು. ಅಂದ ಮಗ ಅವು ಭಾರಿ ಸೋಕಾಪುಂಡು ಮಹಾತ್ಮ ಗಾಂಧೀಜಿನ ಉಪ್ಪಿನ ಸತ್ಯಾಗ್ರಹದ ಬಗ್ಗೆ ಎಂಕಲ್ಲ ಸಮಾಜೋಡು ಮುಜಿನ ಪಾಠ ಉಪ್ಪಿನ ಸತ್ಯಾಗ್ರಹನೇ ಅವು ಹೆಂಗ್ ಗೊತ್ತುಂಡು ಪನ್ ಮಗ ಉಪ್ಪಿನ ಸತ್ಯಾಗ್ರಹ ಚುಕ್ಕಿ ಉಪ್ಪಿನ ಸತ್ಯಾಗ್ರಹ ಸರಿ ಸುಮಾರು 1900 ಏತಾಂಡ ನಿಗಲೇದಿ ಇತವಳು ಏನ್ ಭಾಷಣ ಮಲ್ಪನ ಗೊತ್ತಾಗಿರ ಜನಕ್ಕೂ ಮತ್ತೆ ಏತ್ಲಪ್ಪು ಸರಿ ಸುಮಾರು 1900 ಡ್ಯಾಶ್ ಎರೆಗೆ ಕೂಡ ಆತ್ವಾಡೋ 1900 ಎಷ್ಟರಲ್ಲಿಯ ಬೀಚಲ್ಲಿ ಹೌದೇ ಬೀಚಿಡು ఒక ఉప్పు నిగల ఇల్లడమల్ పరాపున ಗಾಂಧೀಜಿ ಮತ್ತು ಸಂಗಡಿಗರು ಬೀಚಲ್ಲಿ ಒಂದು 4 ಗಂಟೆ ಹೊತ್ತಿಗೆ ಏತು ಗಂಟೆಗೆ ಸಂಜೆ 4 ಗಂಟೆ ಹೊತ್ತಿಗೆ ಹೌದೇ 4 ಗಂಟೆಗೆ ಮಧ್ಯಾಹ್ನದ ಒಂಬುಗು ತರ ತಿರ್ಗು ಜಮಾರಾಗಲೇ ಓ ದೇವೇರೇ ಒಂಚೂರು ದೊಂಬಾಟ ಆಡಂದಾಗುಲ್ ಬೀಚಲ್ಲಿ 4 ಗಂಟೆ ಹೊತ್ತಿಗೆ ಗಾಂಧೀಜಿ ಮತ್ತು ಅವರ ಸಂಗಡಿಗರು ಒಂದು ಚೀಲ ಉಪ್ಪು ಮಾಡಿದರು. ಒಂದು ಚೀಲ ಉಪ್ಪು ಮಾಡಿದರು. ಹೌದೇ ಒಂಜಿ ಚೀಲ ఒక ಒಂಜಿ ಗೋಣಿ ಮಲ್ತಂದ ನಿನ್ನ ಅಜ್ಜೇರು ತುಂಬೋಬೇಡ ಅವಳು ಗಾಂಧೀಜಿ ವೀಕುಲ್ಲೆರತ ಆಯ್ಕೆ ಚೀಲಾಡ ಕೈಟ್ ಬರ್ತವಾಡ ಬಂಧುಗಳೇ ಅವತ್ತು ನಮ್ಮ ಗಾಂಧೀಜಿ ಮತ್ತು ಸಂಗಡಿಗರು ಅಷ್ಟು ಕಷ್ಟಪಟ್ಟು ಮಾಡಿದಂತ ಉಪ್ಪನ್ನು ಇವತ್ತು ನಮ್ಮ ಕೆಲವು ಚಿಲ್ಲರೆ ವ್ಯಾಪಾರಸ್ಥರು ರಾತ್ರಿ ಮನೆಗೆ ಹೋಗುವಾಗ ಉಪ್ಪುದ ಗೋಣಿಯನ್ನು ಹೊರಗಿಟ್ಟು ಹೋಗ್ತಾರೆ. ಅದನ್ನು ನೋಡಿದರೆ ನನ್ನ ಕರಳು ಚುರುಗುಟ್ಟುತ್ತದೆ ಬಂಧುಗಳೇ, ಚುರುಗುಟ್ಟುತ್ತದೆ. ಇವತ್ತು ನಮ್ಮ ಪುಲಿಮುಂಚಿ ಕೊಡಕ್ಕೆನಾಗಲು ಕಾರಣ ಯಾರು ಬಂಧುಗಳೇ? ಉಪ್ಪು ಬಂಧುಗಳೇ, ಉಪ್ಪು. ಆದರೆ ಈ ಉಪ್ಪಲ್ಲಿ ನಮಗೆ ಸ್ವಲ್ಪ ಜಾಗೃತಿ ಇರಬೇಕು ಬಂಧುಗಳೇ. ಪುಡಿ ಉಪ್ಪು ಮತ್ತು ಕಲ್ಲುಪ್ಪು ಎಂಬುವ 2 ವಿಧಗಳಿರ್ತವೆ. ನಾವು ಸಾರಿಗೆ ಹಾಕುವಾಗ ಕಲ್ಲುಪ್ಪು ತರ ಪುಡಿ ಉಪ್ಪನ್ನು ಒಂದು ಪುಂಡಿ ಹಿಡಿದರೆ ಅಲ್ಲಿ ಉಪ್ಪು ಹೆಚ್ಚು ಕಮ್ಮಿ ಆಗಿ ಸಾರ ಲಕ್ಕ ಹೋಗ್ತದೆ.
ನೆಕ್ಕಾತಾಯಿ ಕಡೇಕ್ ಪೋದು ಉಂಟವನು ನೆಕ್ಕಾತಾಯಿ ಅದಮ್ಮೆ ಭುಜಂಗ ನೀನು ಭಾಷಣದಲ್ಲಿ ಫಸ್ಟ್ ಬಂದ್ರೆ ಮೈಸೂರಿಗೆ ಪ್ರವಾಸಕ್ಕೆ ಕರ್ಕೊಂಡು ಹೋಗ್ತಾರೆ ಹೌದಾ ದಡ ಒಂದು ಮೈಸೂರು ಎಡ್ಡೊಂಡ ಅಂದು ಮಗ ಮೈಸೂರು ಬಾರಿ ಸೋಕುಂಡುಗೆ ಎಂಚ ಗೊತ್ತುಂಡ ಎಂಚ? ನಿನ್ನ ಪಪ್ಪ ಅಮ್ಮ ಸುರೂಕು ಹನ್ಮುನುಕು ಅಡಿಗೆ ಪೋತೀನಿ ದಾದಾಂಡ್ಬೆ ಯಾನ್ ಒರಿಯ ಮಗ್ಯಾತ ಅದು ಬಕದೇಗ್ ಎನ್ನ ಪಪ್ಪ ಅಮ್ಮ ಹನಿಮೂನ್ ಪೋನ ಏನನ್ ಬಿಡ್ದು ಓತಿಂದಿ ಅಯ್ಯೋ ದೇವರೇ ಅಂಚ ಅತ್ತು ಮಗ ಅಪುಲು ಸುರೂಕು ಮದ್ಮೆ ಆತಿನ ಸುರೂಕು ಪೋಯಿನಿ ಯಾಪ ಪೋಯ್ನಿ ಮದ್ಮೆ ಆತಿನ ಸುರೂಕು ವಾದ್ಯಾವ ಅಯ್ಯೋ ದೇವ ದಾದಾಂಡ್ ಮಗ ನಿಕ್ಕು ಯಾ ನನ್ನ ಮದ್ಮೇಗ್ಲ ಬಂತು ಜರತಿ ಅಯ್ಯೋ ದೇವರೇ ಏನೇ ಏನೇ ಏತಾತಿ ಒಂಜಿ ಪ್ಲೇಟ್ ಒಂಜಿ 50 ರೂಪಾಯಿ ಇತ್ತು ಯಾನೊಂಜಿ 2 ಪ್ಲೇಟ್ ಬಾಪೇಟ್ ತಿಂತು ಏನಂದೇ ಮದ್ಮೆ ಬಂತು ಅಯ್ಯೋ ಏನಂದೇ ಮದ್ಮೆ ಇಂದ ಮಗ ಚತ್ತು ಮಗ ಆ ಪೊರ್ತುಗೆ ಈ ಇತ್ತಜ ಮಗ ಇತ್ತು ಜಬನ್ನ ಓಲಿತ್ತೆ ಯಾನ್ ಶನಿವಾರ ಆಯ್ತಾರ ಇಲ್ಲಡು ಪೆಜಿನ ಸಾಲೆಡುಪ್ಪ ಇತ್ತು ಜಬನ್ನ ಓಲಿತ್ತೆ ಇತ್ತು ಜಬನ್ನ ಓಲಿ ಅಯ್ಯೋ ದೇವರೇ ಈ ಇತ್ತಜ ಮಗ ದೇವರ ಇಂದ ಮಗ ಈ ಅಂಚ ಆಟ ಕಟ್ಟರೆ ಬಲ್ಲಿ ನಿಕ್ಕು ಸ್ವಾಮಿ ವಿವೇಕಾನಂದ ಲೆಕ್ಕ ಆವಡತ ದಾದಾಂಡ್ಬೆ ತಂಬುಡ್ಬೆ ಅಯ್ಯೋ ದೇವರೇ ನಮಗೆ ಸೈಪೆ ನಂದು ಒಂಜಿ ಮಿನಿಟ್ ಭುಜಂಗ ಮೂಳು ಲಾಡುಂಡು ಇಂದ ಮಗ ಗಣ್ಯ ವ್ಯಕ್ತಿ ಪಂಡ ಒಂಜಿ ನರಮಾನಿ ಲೆಕ್ಕ ಉಂತುಂಡ ಅತ್ತು ಮಗ ಒಂಜಿ ನರಮಾನಿ ಲೆಕ್ಕ ಎಡ್ಡೆ ಕುಂಟು ಪಾಡು ನತ್ತು ಎಡ್ಡೆ ಪಾತೆರ ಲೆಕ್ಕ ಪಾತೆರ್ ನತ್ತು ಅಕಲ ಜೀವನೋಡು ಇತ್ತಿನ ಎಡ್ಡೆ ಅಂಶನು ಗೆತ್ತದು ಎಂಕಲ ಜೀವನೋಡು ಅಳವಡಿಸದು ನಮಲ ಅಕ್ಲೆ ಲೆಕ್ಕ ಈ ಸಮಾಜಡು ಗಣ್ಯ ವ್ಯಕ್ತಿಲ ಅದು ಬದ್ಕೊಡು ಮಗ ಅವು ಬೋಡು ಈ ದಾನಿದೆ ಅಂಚ ಉಂಟುದು ಜಾ ಯಾನ ಅಂಚಿನೆ ದೊಡ್ಡ ಯಾಲ್ಲ ನನ ಯಾನ್ ಅಗಲ ಆದರ್ಶೋಳಿನ ಪೂರ ಎನ್ನ ಜೀವನೋಡು ಅಳವಡಿಸಾಯಿ ಬೊಕ್ಕ ಯಾನ್ ಅಂಚ ಉಂಟು ಓ ದೇವರೇ ಎನ್ನ ಬಂಗಾರ ಪುಲ್ಲಿ ಇದ ಮಗ ಈ ಶಾಲೆಗೆ ಹೋದು ಕಲ್ತದು ಸೋಕು ಮಾರ್ಕ್ ದೆಪ್ಪೊಡು ಆತೆ ಅತ್ತು ಈ ಮಲ್ಲಾಯಿ ಬೊಕ್ಕ ನಿಕ್ಕೊಂಜಿ ಎಡ್ಡೆ ಆಣ ತಿಕ್ಕೊಡು ಮಗ ಶಾಲೆಗೊಂಜಿ ಎಡ್ಡೆ ಆಣ ತಿಕ್ಕೊಡು ಹೌದಾ ಬೇಕು ಎಲ್ಲ ಅವಳು ಪಾಡ್ನಿ ಈ ಅಲೆ ಕೊಂಚ ಎಟ್ಟೆ ಆನೆ ತಿಕ್ಕೋಡು ಬಂಡಾರತ್ತೆ ಅಂದ ಇತ್ತ ಬಸ್ಸದ ಸೀಟಿಗೆ 12 ಬಾಂಡ ಸೀಟ್ ನಮ್ಮ ಅಪ್ಪುಂಡು ಐಕ್ ಉಂದು ಎನ್ನ